ತುಲೆ ಅರೆಗ್ ಎಡ್ಡೆ ಪರ್ತೆದ ಕತ್ತಿ ದಿಯೋನ್ ಬೇರೆ ಇಂಕ ತುಲೆ ಪರ್ತೆ ಜನ ಕತ್ತಿ ಕೊಡ್ಪೆ ದಾದಿ ಕಂದ ಹ ಬೊಚ್ಚಮ್ಮ ಅಮ್ಮ ಬೊಚ್ಚಿ ಬಪ್ಪರಮ್ಮನ ಐತಡೆ ತುಲೆ ದೊಡ್ಡನ ಕೈತು ಬತ್ತಿಂದ ಅಮ್ಮ ಬೊಚ್ಚಲಿಗೆ ಹಾಯ್ ಮಾತ್ರೆಗಳ ನಮಸ್ತೆ ಮಸ್ತ್ ದಿನ ಇಬ್ಬಕ್ಕ ತೋಟದ ವ್ಲಾಗ್ ಮಂತಂದ್ರಲ್ಲೇ ಕಣ್ಣನಿಲ್ಲಡೆ ಬೈದೆ ನೀ ಶನಿವಾರ ಒಂದು ವ್ಲಾಗ್ ಎಪ್ಪ ಗೊತ್ತಿಜ್ಜಿ ಕಣ್ಣಿಲ್ಲ ಉಲ್ಲೇರ್ಪಿರ ಅವಡೆ ಸೊ ಕಂಪ್ಲೀಟ್ ವ್ಲಾಗ್ ಮುಲ್ಪದಾನೆ ಇಲ್ಲದಲ್ಲ ತೋಟದಲ್ಲ ಓಕೆನಾ ಸೊ ಈಗ ತುಂಬ ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಹಿಡಿದಿಲ್ಲ ಅಂಚೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಬೇಕು ಅನ್ನೋದು ಬೆಲೆ ವ್ಲಾಗ್ ಶುರು ಮಾಡ್ಬಿಟ್ಟ ತುಲೆ ಎನ್ನ ಕಂಡನಿ ಪಂತಿ ಪೇರೆ ಒಂದುಲ್ಲೇರು ನನ್ನ ಇಂಕ ಪಂತಿ ಪೇರೆ ಯಾರುಂಡು ಕೆಲವು ಮತ್ತೆ ಕಮೆಂಟ್ ಯಾ ಪಂತಿ ಪೆರೆಪ್ಪುನ ಇಜ್ಜಿಗೆ ಪೆರೆಪ್ಪು ಜೇಯನ್ ಇಜ್ಜ ಸುಳ್ಳು ಪನ್ಯಾರ ಬಲ್ಲಿ ಅಂದ ಇನ್ನೇನು ಅಂದ ಇಲ್ಲ ಕವ ನೋಡು ಅದಕ್ಕೆ ಎನ್ನ ವಿಡಿಯೋ ಮನ್ಪಲೆ ಗೊತ್ತಾಪುನು ಪೂರರಿಗೆ ಏನ್ ಪೆರೆಪುಜ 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 ಪಲ್ಲೆ ಅಂಚೆ ಪಲ್ಲೆ ಆಕ್ಚುಲಿ ದಾದ ಗೊತ್ತೇ ಇನ್ನ ಬಗ್ಗೆ ಒಂಜಿ ಪನ್ಯಾರ ಎತ್ತನು ಎನ್ನ ಕನ್ನಡದ ಒಂಜಿ ಪಂತೆ ನಡುಟ್ಟು ಅಂಡ ಒಂದು ತುಳುಟು ಪನ್ಪುನೇಟ ತುಳುಟು ಪನ್ಪೇನ್ ಮುರಾಣಿ ನೆತ್ತ ಆಯಿಲ್ ಕುಮಾರನ ಇಂಜಿನಿ ಪರ್ದ್ ಬದುಕುನ ವ್ಯಕ್ತಿನ ಮಲ್ತೈತ ಅಯ್ಯಪ್ಪ ಮಾಲೆ ಪಾಡ್ದಿತ್ತೇರು ಅಂದ್ ಐ ನೀರೆತ್ತ ನಾರ್ದು ಕೊಡ್ತೀನಿ ಐಕ ಥ್ಯಾಂಕ್ ಯು ಒಂದು ಮಾತ್ರ ಗೊತ್ತಾವಡೊಂದು ಥ್ಯಾಂಕ್ ಯು ಆಕ್ಚುಲಿ ಬೇರೆ ಪಂಡಿನಿ ಗೊತ್ತಾಂಡೆ ಅಲ್ಪ ಉಲ್ಲೇರು ಒಂದು ಒಂಚ ಕಂಟೆಂಟ್ ಲ ಕೊರ್ನೆ ಬೇರೆ ಎಂಕ್ ಬೊಕ್ಕ ಅರೆಗ್ಲದಲ್ಲ ಹೆಲ್ಪ್ ಆಪುಂಡತ್ತ ಅಂದ್ ಎಂಕಲ್ ಬೊಕ್ಕ ಟಿಕೆಟ್ ಮನ್ಪೆರ ನಾಡಿಯ ತೇರೆನೆ ಬೊಕ್ಕ ನಾರೆಗೆ ಪೋನಾಗಲ್ಲ ಟಿಕೆಟ್ ಬೋಡ್ಗೆ ಬನ್ನಾಗಲ್ಲ ಟಿಕೆಟ್ ಬೋಡ್ಗೆ ರೈಲ್ವೆ ಸ್ಟೇಷನ್ ಬಸ್ ಚಾರ್ಜ್ ಪೂರ ಅವು ಮಸ್ತ್ ಕಾಸ್ಟ್ಲಿ ಉಂಡು ಸೊ ಅಂಚ ಅದು ಬೇತೇರ ಸ್ಪಾನ್ಸರ್ ಬತ್ತಿಕ್ಕೇರ ಅಂತ ಇಂಗ್ಲ ಸರಿ ತಿಕ್ಕೇರ ಸ್ಪಾನ್ಸರ್ ಕೆಲವು ಮತ್ತೆ ಹೆಲ್ಪ್ ಆಯ್ರತೆ ಥ್ಯಾಂಕ್ ಯು ನಾರ್ದು ಗೊರ್ನೆಕ್ ಇಂಚಿ ತೂಲೆ ಅಂತೆ ಇನ್ನು ಮುಖ ದರ್ಶನ ಅವಡು ಹೊರ ತೂಲೆ ಹಾಯ್ ಬನ್ಪ್ಲೆ ಅಡೆಗೆ ಎದುರು ಪಂತಿ ಪೆರಪೆ ಗೊತ್ತಾಗ ಸೋಕ ಅವಡು ಪೆರೆಯೋಡು ಒಂದು ಪೆರೆಪ್ಪನೆ ಅತ್ತಿ ಅಂದಪ್ಪ ತುಲೆ ಅರೆಗ್ ಎಡ್ಡೆ ಪರ್ತೆದ ಕತ್ತಿ ದಿಯೋನ್ ಬೇರೆ ಇಂಕ ತುಲೆ ಪರ್ತೆ ಜನ ಕತ್ತಿ ಕೊಡ್ಪೆ ಆ ಗುಂಡಿ ಹೊರ ಬೂರ್ದೋಯ್ ಗುಂಡಿಗೆ ಬೂರ್ ನೀರಿತ್ತೆ ಗೈಸ್ ದಾದ ಗೊತ್ತು ನಿತ್ತೆ ಗುಂಡಿಗೆ ಬೂರ್ದಿತ್ತೇನೆ ನಿಕ್ಲೆ ಕಂಟೆಂಟ್ ಮಿಸ್ ಆಂಡ್ ಗುಂಡಿಗೆ ಬೂರ್ನ ಇತ್ತೇನೆ ಬೇರೆ ಅದೇ ಬೂರ್ಜಾರ ಪಲ್ಲೆ ಸತ್ಯವಲ್ಲೆ ಬೂರ್ಜಾರ ಬೂರ್ದೆ ಗೈಸ್ ಬಚ್ಚಿಂದು ಈತೆ ಮಂತೀನಿ ಬಂತಿ ಜಾಸ್ತಿ ಮಂತಾರೆ ಎಲ್ಲ ಬಂಪರುಂಡು ಬಚ್ಚಿನ ಮಾತ್ರ ಸದ್ಯವು ಆಯ್ತು ವಿಡಿಯೋ ಬತ್ತ ಬರ್ತೀನಿ ಎಲ್ಲ ಇಂಕಲ್ಲ ಉರುಡು ಕೆಸರು ಗೊಬ್ಬುಂಡು ಆಯ್ತಾ ವಿಡಿಯೋ ಮಂತೆ ಪೋಂಡ ಕನ್ಫರ್ಮ್ ಇಜ್ಜಿ ಎಂಕೆ ಎಲ್ಲ ಜತ್ತೆ ಇಜ್ಜಿ ಪಾರೆ ಅಂಚ ಬಾಕಿ ಅತ್ತೆ ಲಾಸ್ಟ್ ಟೈಮ್ಲ ಗೊಬ್ಬರ ಗಾತಿಜ್ಜಿ ದಯ ಪಂಡ ಬಾಲೆ ಇಲ್ಲಿ ಇತ್ತಲ್ಲ ಈ ಸಲ ಇಲ್ಲ ಗೊಬ್ಬೋಡು ಪಂದು ಉಂಡು ತೂಕ ಕೆಸರು ಕಂಡ ಜತ್ತನ ವಿಡಿಯೋ ಮಲ್ಪೆ ಕಂಡ ನೀನಿ ರಾತ್ರಿ ಅಡೆ ಹೆಂಚಿನ ತರಕಾರಿ ಬರುವ ಮೂರ್ರೆ ಪೋಪೇರಿಗೆ ಅದೇ ಆಯ್ತಾ ವಿಡಿಯೋ ಮನ್ಪೇರ ಒಂದು ಜಾತ್ ತೂಕ ಜಾಸ್ತಿ ಕಂಟೆಂಟ್ ತಿಕ್ಕಣ್ಣ ನಿಕ್ಲಿಗೆ ಪಾಡ್ದೆ ವಿಡಿಯೋ ಬೇರೆ ಗುಂಡಿ ಊರೊಂದುಲ್ಲೇರು ಅವರ ಎಲ್ಲ ಗುಂಡಿ ಬುರಿ ಅವು ಗೊತ್ತಾಗು ಜಿಂಡು ಮುಲ್ಪ ಗುಂಡಿ ಕಂಗದ ಗುಂಡಿ ಉಂಡ ತೈಕ್ ಜಾರ್ದು ಬುರು ಅಂಚ ಬ್ರಕ್ಕತೆ ಬೊಕೇನ ಗೊತ್ತ ನಿಕ್ಲೊಂದು ಶೇಪನೇರುಂಡು ದಾದ ಪಂಡ ಐತೆ ಮಸ್ತ್ ನನ್ನ ಫಂಕ್ಷನ್ಸ್ ಮಾತ್ರ ಸ್ಟಾರ್ಟ್ ಆവുന്നുಂಡು ಮದ್ಮೆ ಆದುಪ್ಪು ಬರ್ಡೇ ಆದುಪ್ಪು ಇದು ಕೆಲವುದಾತು ಒಂಜಾತ್ ಫಂಕ್ಷನ್ಸ್ ಬಾಯ್ಕೆ ಅವನೊಂದು ಪೂರ ಎಂಗೇಜ್ಮೆಂಟ್ ಪೂರ ಸೊ ಇತ್ತೆ ಗೊತ್ತುಪ್ಪು ನಿಕ್ಲಿಗೆ ಮಾತ ಕಡೆ ಹೋಸ್ಟಿಂಗ್ ಇಪ್ಪುಂಡೆ ಗೇಮ್ಸ್ ಎಂಟರ್ಟೈನ್ಮೆಂಟ್ ಇಪ್ಪುಂಡೆ
ಸೊ ಕೆಲವುದಕ್ಲೆ ದಾದ ಪಂಡ ದಾದ ಕಾಸ್ಟ್ಲಿ ಇಪ್ಪು ಅದ ಅನ್ನ ಅವು ಇಂಚನ ಅದ ಅನ್ನ ಅಂಚ ಪೂರ ಕೆಲವುದಕ್ಲಿಗೆ ಡೌಟ್ ಉಪ್ಪು. ಸೊ ನಿಕ್ಲೆನ ಪ್ರೋಗ್ರಾಮ್ಲ ಒಂಜಿ ಎಂಟರ್ಟೈನ್ಮೆಂಟ್ ಒಂಜಿ ಎಡ್ಡೆ ರೀತಿ ಆವಡ್ ಪಂದಾಂಡ ಹೋಸ್ಟ್ ಬೋರ್ಡ್ ಇತ್ತಂಡ, ಬಜೆಟ್ ಫ್ರೆಂಡ್ಲಿ ಹೋಸ್ಟ್ ಬೋರ್ಡ್ ಇತ್ತಂಡ. ನಿಕ್ಲೆಗೆ ಮುಲ್ಪ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ಸೊ ಅವಕ್ಕೆ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ, ಹೆಚ್ಚಿನ ಮೆಸೇಜ್ ಪಾಡ್ಲೆ ನಿಕ್ಲೆಗೆ ಆಯ್ತಾ ಡೀಟೇಲ್ಸ್ ಕೊರ್ಪೆ. ಬೊಕ್ಕ ಇದು ಕೆಲವು ಮತ್ತು ನಮ್ಮ ಇದು ಎಂಕಲ್ಲಾಕನೆ ಕೆಲವುದಕ್ಲಿ ಉಪ್ಪೇರು ಪಂಡ ಅದು ಪಂಡ ಕಾಸ್ಟ್ಲಿ ಇತ್ತು ಆಪುಂಡ ಇಜ್ಜ ಬೊಕ್ಕ ಬರ್ಪೇರ ಇಜ್ಜ ಅಂಚ ಪೂರ ಕೆಲವುದಕ್ಲೆ ಇಪ್ಪುಂಡು. ಅಂಚ ಪೂರ ದಾಲ ನೋಡ್ಚಿ ನಿಕ್ಲೆಗೆ ಒಂಜಿ ವೇಳೆ ಓಕೆ ಎಂಚ ನಿಕ್ಲೆಗೆ ಅಂಚಿನ ಪ್ರೈಸ್ ಏತು ಉಂಡು ಅಂಚ ಪೂರ ದಾಲ ಎನ್ಕ್ವೈರಿ ಮಲ್ಪೊಡೋದು ಇತ್ತಂಡ. ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು. ಅಂಚ ಬಂದು ಒಟ್ರಾಸಿ ಕಾಲ್ ಮನ್ಪೋಚಿ ಮರ ನಿಂಜ ಗೊತ್ತುಂಡೆ ಯಾನು ಪೋಸ್ಟ್ ಶೇರ್ ಮಂತಿತ್ತೆ ಹೋಸ್ಟ್ದ ನೆತ್ತ ಆಯ್ತು ಫಾರ್ ಕಾಂಟ್ಯಾಕ್ಟ್ ನಂಬರ್ ಪಾಡ್ದಿತ್ತೆ. ಏರ ಒಂಜಿ ಜನ ಮಾರ ಸಾವು ಯಾವ್ರಮ್ಮ ನಿಮ್ದು ಒಂದು ಕಾಲ್ 10 ಗಂಟೆ ರಾತ್ರಿ ಕಾಲ್ ಯಾವ್ರಮ್ಮ ನಿಮ್ದು ಒಂದು ನೀವು ಯಾರು ನೀವಲ್ಲ ಕಾಲ್ ಮಾಡಿರೋದು ಬಂಡೆ ಆಯ್ಕೆ ಅಲ್ಲ ಆರ್ಕೆಸ್ಟ್ರಾ ಬೇಕಿತ್ತು 10 ಗಂಟೆಗೆ ಕಾಲ್ ಅಂತದ್ದು ಆರ್ಕೆಸ್ಟ್ರಾ ಬೇಕಿತ್ತು ಬಂಡ ಅದಕ್ಕೊಂದು ಅರ್ಥ ಉಂಡ ಅಡ್ಡ ನೀಡೋದು ಕಾಲ್ ಕಟ್ಟುವಂತೆ. ಸೊ ಅಂಚ ಒಟ್ಟಾಸಿ ಪೊಕ್ಕಡೆ ಕಾಲ್ ಮನ್ಪೋಚಿ ವಿಷಯ ಇತ್ತನ ಮಾತ್ರ ಒಂಜೊಳ್ಳೆ ವಿಷಯ ಇಜ್ಜನ ಕಾಲ್ ಮಂತಂಡ ಸತ್ಯ ನಾಯಿಗೆ ನೆರಗನೆ ಇರ್ಪೇನು ನೆರಡೆ ನೀರು ಕೇಂದ್ರ ಅಕ್ಲೆ ಗೊತ್ತುಪ್ಪು ಅಂಚ ಬಂದು ಮಾತಾಡ್ಕೊಂಡು ಇರ್ಪುಚಿ ಕೊಡಿ ಹಚ್ಚಿ. ಸೊ ವಿಷಯ ಇತ್ತನ ಮಾತ್ರ ಕಾಲ್ ಮನ್ಪಲೆ ಪಂಡ ಹೋಸ್ಟ್ಗೆ ಅವ್ರ ಹೇರ್ ಆಯಿಲ್ಗೆ ಮಾತೆಕ್ಲ ಅವೇ ನಂಬರ್. ಸೊ ಫೋನ್ ನಂಬರ್ ಉಂಡಾಯ್ತು ಮೆಸೇಜ್ ಮಾಡಲಿ ವಾಟ್ಸಪ್ ಕಾಲ್ ಮನ್ಪೊಚ್ಚಿ. ಓಕೆ ಲಚ್ಚು ಹಾಯ್ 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 ಮಾಮಿ ಬತ್ತೇರು ನಮ್ಮ ಮಂಜ ಬತ್ತೆ ಲಚ್ಚು ಬತ್ತಲು ಲಚ್ಚು ಓ ದಾದೆ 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 ಕಂದ ಹಾ ಬೊಚ್ಚಮ್ಮ ಅಮ್ಮ ಬೊಚ್ಚಿ ಬಪ್ಪರಮ್ಮನ ಐತಡೆ ದೊಡ್ಡನ ಕಾಯ್ತು ಬತ್ತಂಡ ಅಮ್ಮ ಬೊಚ್ಚಲಿಗೆ ಬಪ್ಪರೆ ತಾತ ಬಾಯ್ ಪಪ್ಪಲ ಬೊಚ್ಚೆ ಪಪ್ಪ ಬೊಚ್ಚ ಬೋಡ ಪಪ್ಪ ಬೋಡ ಬಾಡು ಹಾಪಾ ನಿರ್ನಗಳಿಗೆ ತಿಳ್ಕೆ ಇರುವುದಿಲ್ಲ. ಲಚ್ಚು ಬಡು ಬೋಡ ಬಡು ಪಾರ್ಸೆಲ್ ಬತ್ತನೆ ಮಗ ಪಾರ್ಸೆಲ್ ಬತ್ತಂಡೆ ಪಾರ್ಸೆಲ್ ಬತ್ತಂಡು ಎಂಚಿನ ಬತ್ತಂಡು ಏತುಂಡು ಮಗ ಪಾರ್ಸೆಲ್ ಅಮ್ಮ ರಡ್ಡು ಪಾರ್ಸೆಲ್ ಬತ್ತುಂಡು ಕಂದ ಟಾಟಾ ಕಂದ ಬಾಯ್ ತಾತ ಪಪ್ಪಲಲ್ಲಿ ಗುಂಡಿಡು ಪಪ್ಪ ಗುಂಡಿಡು ಮಗ ಮಂಜ ಮಂಜ ಬೇ ಬೇರೆ ನಾ ಫೇವ್ರೆಟ್ ನಾಯಿ ಅತ್ತೆ ಮಗ ಮಾಮಿ ವ್ಲಾಗಡ್ ಕಮ್ಮಿ ಆತಾ ಇನ್ನಿತೂಲೆ ಫುಲ್ ಮಾಮಿನ್ ಅತ್ತೆ ಮಾಮಿ ವ್ಲಾಗಡ್ ಕಮ್ಮಿ ಆತಾ ಇಕ್ಕಿನಿ ತೂಲೆ ನನ್ಪುನ ಹಾಕಲಡ ವ್ಲಾಗ್ ತೂಪುನ ಹಾಕಲ್ಡ ಲಚ್ಚು ದೊಡ್ಡ ಇದ್ರೆ ಅರದುಂಡ ಅದು ಪೊನ್ನಾಗ ಎಸ್ ಫೈನಲಿ ಆಂಡಿ ಇಲ್ಲಾಗ ಬೋಂದಿಲ್ಲ ನನ್ನ ಇಲ್ಲದ ದಾದಂಡಲ್ಲ ಇತ್ತಂಡ ವಿಡಿಯೋ ಮಲ್ಪೆ ಹಸ್ಬೆಂಡ್ ಬೋಂದಿಲ್ಲ ಇತ್ತಲೆ ಆಳು ಮಾತ್ರ ಕೊಣಪು ಇಂಕ ಕೊಣರಪ್ಪ ಅದು ದೂರ ಜಸ್ಟ್ ಅಡೆ ಪೋಯಿನಟ ವಿಡಿಯೋ ಮಲ್ಪೇನು ಇಲ್ಲ ಬೋಂದಿಲ್ಲ ರೆಡ್ ಕತ್ತಿ ಮಾತ್ರ ಎಂಡೆಪ್ಪುನು ಅಂತಿ ಯಾಕಂದು ಪೋಯರು ಒಂಜಿ ಕಟ್ಟ ಪಂತಿ ಅವಳಿತ್ತನ ಅಂಚದು ನಾನು ಇಲ್ಲಾಕ್ಬೋದು ಲಾಕ್ ಕಂಟಿನ್ಯೂ ಮಲ್ಪೆ ಬಾಯ್. ನೆಕ್ಸ್ಟ್ ಡೇ ಕೆಸರು ಗೊಬ್ಬು ಇತ್ತಂಡು ಸೊ ಅಂಚಾದ ನಾನು ಹಸ್ಬೆಂಡ್ ವಿಡಿಯೋ ಮಾಡ್ತೇನೆ ಕೆಸರ್ಡ್ ಒಂಜು ದಿನ ಶ್ರೀ ಮಹಾದೇವಿ ಯುವಕ ಮಂಡಲ ಕಬಕ್ಕ ಮುಕ್ಲೆನ ಸೊ ಇಂಕಲ್ ಮರದನಿ ಬೊಲ್ಪುಗು ಲೆತ್ತೊಂದು ಪೋನಾಗ ಬೇರೆ ಲೇಟ್ ಆಂಡು ಇಂಕಲ್ ಪೋನಾಗ ಆಲ್ಮೋಸ್ಟ್ ಮಾತ ಗೇಮ್ಸ್ ಆದಿತ್ತಂಡು ಎಂಗ್ಲು ಪೋನಾಗ ಆಲ್ಮೋಸ್ಟ್ 2 ಗಂಟೆ ಆದಿತ್ತಂಡು ಬೊಕ್ಕದಾದೊಂಡು ಗೇಮ್ ಒಂಜಿ 2-3 ಗೇಮ್ ಇತ್ತಂಡು ಬೊಡ್ಚ ಪನ್ನದ ಫೈನಲಿ ಕಂಡಗ ಜತ್ತೆ ತುಲೆ ದಾದ ಮತ್ತೆ ಎಂಜಾಯ್ ಮಾಡ್ತಾ ಬಂದು ಜಸ್ಟ್ ವಾಚ್
ಹರಿಯುವುದಲ್ಲವೂ ವೇಷಿಸಿದರೆ ಸಾಮಾನ್ಯ ಉಂಟು. ಅಣ್ಣ ಚೂರು ಇನ್ನೊಂದು ನಿಧಿಗೆ ಕಾವ್ಯ ವಿದ್ಯಾಪುರ ಈ ಹುಡುಗಿಗೆ ಇನ್ನು 6 ನಿಧಿಗಳಿರ್ತವೆ. 5-6 ನಿಧಿಗಳಿಗೆ ಚಿನ್ನ ಬೆಳ್ಳಿಯ ನಾಣ್ಯ ಕೂಡ ಗುಣವಾಗಿರ್ತದೆ. ಗಂಟೆಗನಾರ ಬರ್ತೀರಿ. ಸೆಮಿಫೈನಲ್ ವೈವಾಹಿಕ ಜೀವನ ನಿಮಗೆ ಹೊಂದಾಣಿಕೆ ಇಲ್ಲ ಅಂತ ನಿಮಗೆ ಈರನ್ನು ಸಂಭಾವನೆ ಬಳ್ಳಿಯ ನಮ್ಮ ಪ್ರೇಯಸಿಯೇ ಬಯಕೆ
Yo.